Hi guys, welcome to the Full Lifestyle. इनी षष्ठी आता अण्णनकल्ला रजे अंचा काटुके देवस्थानಕ್ಕೆ పోయిందుಲ್ಲ ಇಂಗ್ಲ ಷಷ್ಠಿದಲ್ಲ ಪತ್ತುಜ ದೇವಸ್ಥಾನ ಪೋದು ಬರಡು ಎನ್ನ ಮೀದ ಪುರಾಂಡು ನನ್ನ ಪಿದರ್ದು ತಿಕ್ವೆ ಎಂಕ್ಲ ಇಲ್ಲಾರ್ದು ಪಿದಾಡ್ಯ ಎಂಕ್ಲ ಇಲ್ಲಾರ್ದು ಲೇಟ್ ಆದೆ ಪಿದಾಡ್ನೆ ಅಲ್ಪ ಎಂತು ಲೇಟ್ ಆಪ್ನತ ಮನಸ್ಸು ಪುರಾಣ ಗಂಚ ಲೇಟ್ ಆದ್ ಪಿದಾಡ್ನೆ ಎಂಕ್ಲ ಎತ್ಯ ಕಾಟುಕುಕ್ಕೆ ದೇವಸ್ಥಾನ ನಮ್ಮೊಟ್ಟಿಗೆ ಅನಂತ ಮಾಮೂಲಿ ಇಲ್ಲಿ ವಾಹನ ನಿಲ್ಲಿಸಬಾರದು. ಷಷ್ಠಿಗೆ ದೇವಸ್ಥಾನಡ್ ಮಸ್ತ್ ಜನ ಇತ್ತೆರ್ ಎಂಕ್ಲ ದೇವಸ್ಥಾನಗ್ ಸುತ್ತು ಬತ್ತುದು ಕಾಣಿಕೆ ಪೂರ ಪಾರ್ದು ಒಂತೆ ಪೊರ್ತು ಅಲ್ಪ ಕುಂಡಿಯ ಅಣ್ಣನಕ್ಲೆ ಇತ್ತೆರ್ ಪಿದೈ ವನಸ್ಗ್ ಮಸ್ತ್ ಕ್ಯೂ ಮಲ್ಲೆಡೆ ಉಂತುದಿತ್ತೆಂಡ್ ಎಂಕ್ಲ ವನಸ್ಗ್ ಅಪಗನೆ ಉಂತಿಜ ಸಂತೆ ತಿರಿಗೆರ ಪೋಯ ಎಂಕ್ಲ ನಮ್ಮದಾಯ್ತದೆ ಆ ಫುಲ್ ಮಲ್ಲ ಅವಡು ಅರ್ಧ ಮಲ್ಲ ಇಡೀ ಮಲ್ಲ ಎಂಕ್ಲ ಸಂತೆ ಪೂರ ತಿರುಗಿ ಅಂಡ ಜಾಸ್ತಿ ಸಂತೆ ಇಜ್ಜಿ ವನ ಸಾವಡಾತೆ ಎಂಕ್ಲೇನು ಮಸ್ತ್ ಜನ ಉಳ್ಳೇ ನನ್ನ ವನಸ್ ಮಂತರ ಪೋಡು ಇಲ್ಲಾಗ ವನಸ್ ಆಯ್ ಬಕ್ಕ ಯಾನ್ ಪಾತಿರ್ನ ನಿಕ್ಲೇಕ್ಕೆ ಏನಂದು ಮೊಲು ಸೌಂಡ್ ಜಾಸ್ತಿ ಉಂಡು ಅಮ್ಮಗ್ ಬಡ ಒಂದುಂಡು ಬೊಕ್ಕ ನಮ್ಮ ಸಿರಿ ಅನ್ನೆಂಜಿ ಲಟ್ಟಿಪ್ ದೆತ್ತೆ ಎತ್ತು ರೂಪಾಯಿದ ಆತೇನಾ 5 ರೂಪಾಯಿಡು ಸುಮಾರು 20,000 ತಿಕ್ಕು ತಿಕ್ಕನ ಎಂಗ್ಲ ಒಂಜಿ ಪಾರ್ಟಿ ಕೊರ್ಪಿಗೆ 200 ರೂಪಾಯಿದ ಲಾಟ್ರಿ ಎತ್ತಿದೆ ಅಲ್ಲ ಅವಾಗ ಬೈಕ್ 200 ರೂಪಾಯಿ 200 ರೂಪಾಯಿ ಇಂಕ್ಲ ಸಂತೆ ತಿರುಗಿದು ನಿನ್ನತ್ತು ಗೈಸ್ ಎಂಗ್ಲೆನ ವನಸಾದ ಸಂತೆಗೆ ಬರ್ತದ ದಾಲದ ಎತ್ತದಿದ್ದೇರಿ ನೀನು ಕುಕ್ಕೆ ತೋರಿಯಾ ಕುಕ್ಕೆ ತೋರಂಡ ಕುಕ್ಕುಲದೆ ತೋರ್ಪುಜೆ ಅಮ್ಮ ಒಂಜಿ ಪಾಟೆ ತೆತ್ತೇದು ಕುಕ್ಕು ಅಲ್ಲಿ ಹೇಗೆ ಮುಂಚಿದಡಿ ಆಡಿದ್ದೀರ ಪಾಡ್ಬೆ ಎಂಗ್ಲ
ನನ್ನ ಇಲ್ಲಾಗ ಪೋಪುನೆ ಕುಕ್ಕು ಎತ್ತುಕೊರಿ ಬುಕ್ಕ ಅಂಬಟೆ ಕುಕ್ಕು ಎತ್ತುಕೊರ್ನೆ ఇంట్లో ఇలాగ రీచ్ ఆయా ఇత్యాతి అంచ మార్గడేకులు ఉందాం వచ్చిందికి కూర నేను నంబటే నాయ తినుకునే ಇನ್ನಿತ್ತ ಈ ಲಾಗ್ ಇಷ್ಟ ಆದಿಪ್ಪುಂದೆ ನೀಬೇನ ಲಾಗ್ ಇಷ್ಟ ಆದಿತ್ತುಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಆಲೆ ನನೊಂಜಿ ಲಾಗ್ ತಿಕ್ಕು ಬೇರೆ ಟಾಟಾ ಬಾಯ್ ಬಾಯ್